ನಮ್ಮಂತ ರಾಜೇಂದ್ರ ಕುಲೀರ ನಂಗೆ ಎತ್ತನೆ ಕೊಡ್ತೀಯ ಹಾತು ಸೋಪ್ ಕ್ಲೀನ್ ಬತ್ತಿತ್ತು ಹಾಯ್ ಮಾತಿರೆಗ್ಲ ಎಂಚೆಲ್ಲರು ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತು ಒಂದಿಲ್ಲ ಇನಿ ಯಾಲ ಮಾಮಿಲ ಮಾರ್ಕೆಟ್ ಒಂದಿಲ್ಲ ಬಿಸಲೆ ಒಕ್ಕ ಒಂದು ರೊಟ್ಟಿದ ಓಡ್ಬೋಡು ಅಂಚ ಒಂದಿಲ್ಲ ನಡತೋ ಒಂದು ಮಾಮೂಲು ಉಂಡ ಬಸ್ ದೊಂಬುಜ್ಜಿಲ್ಲ ಬೇಗ ಪುಣಿಂಚಿನಿ ಭಯಂಕರ ಶಿಕೆ ಬಸ್ ಬರ್ಕೊಂಡಂದಿತ್ತೆ ಗಾಡಿ ಹರ್ಕೊಂಡು ಸೈಡ್ ಬಲ್ಲಿ ಮೂಲತ್ತಾ ಮತ್ತು ಮಾಡಿ ಪೇಂಟಿಗೆ ಹತ್ತದ್ದು ಪೇಂಟಿಗೆ ಬತ್ತ ಮರಕ್ಕ ಮಿಲ್ಲು ಓ ಅಂಚು ಫೋಟ ಅವನು ಬಾಜನ್ ಅಂಗಡಿ ಸ್ಟೀಲ್ಗ ಮಾಡ್ತಾನ ಎಲ್ಲೇ ಬೋರ್ಡು ಎಲ್ಲಂಜಿ ಫೋನ ಬಿಡ್ತೋಪ್ಪೆ ಎಲ್ಲಂಜಿ ಫೋನ ಬಿಡ್ತೋಪ್ಪೆ ಅವು ಕೂಡ ಒಂದಷ್ಟು ಖರಾತು ಬಿಸಲತ್ತೆ ಬಿಸಿಲೇನಾ ಐ ಮೀನ್ ಬಿಸಿಲೇ ರೊಟ್ಟಿದ ಓಡುಂಡ
ನೀನು ಕತೆ ಮಲ್ಲ ಯಾವ ಮಾತ್ರ ಒಂದು ದಿನ ಸಪ್ಪ ಬೇತೇನೆ ಆಗ್ರದ ಉಂಡದಲ್ಲಿ ಇದು ಆಗ್ರೆ ಇದು ಆಗ್ರೆ ಅಂಚಿನಕ್ಕ ಅಂಚೆ ಒಂದು ಕಿತ್ತೂರ್ಲೆ ಕಣ್ಣಕ್ಲೆ ಉಪಯೋಗ ಕೊಡ್ತೀಯ ಇದೇ ರೂಪುಣಪುಣ ಅಂತ ತೆಲುಪು ತೆಲ್ಪೆ ಇಲ್ಲಿ ತೆಲ್ಪರ್ಗು ಯಾರು ಜನಿತ್ತು ಆತು ಮಲ್ಲ ಯಾವ ಪಪ್ಪ ಪುಣಿ తెలుగుಜ್ಜೆ ಗಾಡಿ ಕರೆದು ಗಾಡಿ ಕರೆದು ಹೆಂಗೆ ಗ್ಯಾಸ್ ರೋಡ್ ಮಲ್ಪುನಿ ಏನು ಗ್ಯಾಸ್ ರೋಡ್ ಬೇಯ್ ಪುನಿ ಅಜ್ಜಿ ಅಂತ ದಪ್ಪದ ಕೊನತ್ತೆ ಗಾಡಿ ಕರೆದು ಗಾಲ ಬೆಡ್ ಒರೆ ಬೆಚ್ಚಂಡ ಬೆಚ್ಚುಂಟು ಹರಿ ಆಪಣ ಆಗ್ತೇವೆ ಅದ್ರ ಅಡ್ಡ ಅನ್ನತ್ತೆ ಇದೇ ರೂಪುಣಪ್ಪ ಮುಟ್ಟುಕೊಡುದು ಮೈತ್ರಿ ಮಾಡೋದು ಕಟ್ಕೊಂಡು ಬಿಡ್ತೀನಿ ಗಾಡಿ ಮೇಲೆ ಖುಷಿ ಆಗ್ಬಿಟ್ಟು ತೆಲ್ಪುಡು ಅಡಿ ಕರೆಂಚು ಅಂಚ ನಮ್ಮ ಇತ್ಲೆಕ್ಕ ಹೋಗೋಣ ನೀವು ಕೊಡರ್ ಬಿಡ ಮಾಡೋಣ ಇಲ್ಲಾಡ್ ಮಲ್ತು ಕಾಜಿಡ ಪಕ್ಕ ಮೇರೆ ಕಾಣ ರೀಲ್ಸ್ ಮಲ್ಪಿ ಫೋಟೋ ಫಾಲೋ ಅದೇ ಬೇತ ಕರತುಲೆಗೆ ಬಿಟ್ಟು ಒಂದು ಎಡ್ಡೆಣ್ಣ ಒಂದು ಅವಿ ಅನ್ಪನ್ಪು ಬೇರೆ ಬೆಚ್ಚಂಡ ಹೋಗ್ಬಿಟ್ಟು ಬೆಚ್ಚ ಉಂಟು ಅಂಚಿನ ಸಂವಿಧಾನ ಉಂಡಿದೆ ತೆಲ್ಪುರು ಉಳ್ಳದಿ ಕುಜಿ ಮತ್ತೆ ಅಡಿಗಾರಿಂಚಿ ಪ್ಲಸ್ ಪಾಯಿಂಟ್ ಅದು ತೆಲ್ಪುರು ಅಡಿಗಾರ ಗೊತ್ತುಂಡತ್ತೆ ಮೈತ್ರಿ ದೀಪಣ್ಣ ವಿಷಯ ಇಲ್ಲೆಲ್ಲ ಉಂಟು ಇಲ್ಲೆಲ್ಲ ರೇಸ್ ಬಂದವಲ್ಲ ಇಲ್ಲಿ ಗ್ಯಾಸ್ ಇರೋ ಅನ್ಪಣೆ ಹಿಂಗೆ ಗ್ಯಾಸ್ ಇಡೋನ್ ಪರೆ ರೋಟಿ ರೋಡು ಉಂಟು ಒಂಜಾಲಕ್ಕನೆ ಗುಡ್ ಒನ್ ಇಟ್ ಡೋಂಟ್ ವರಿ ಅಬೌಟ್ ಬರ್ತೀವಿ ನಮ್ಮ ಕಂಜೆ ರಾಜೇಂದ್ರ ಕುಲೀರಪ್ಪ ನಂಗೆ ಜೊತೆ ಕೊಡ್ತೀಯ ನಿಜಾನ್ ಕೊರ್ಪೆ ಕುದಾಮರ ಮಾತ್ರ ಬಿಸಾಲಿ ಇವರ ಒಂದು ಭತ್ತ ತಿಕ್ಕಂಡ ತೂಗೋಡು ರೊಟ್ಟಿ ಲಕ್ಕೊಂಡ ತೂಗೋಡತ್ತೆ ಮೀಡಿಯಾ ಅಲ್ಪ ಎಂಗ್ಲೇರ ಜನಕ್ಕೆ ಯಾವ್ದು ಬಿಸಾಲಿಡು ಅವು ಜನ ಮೀನ್ದಾಗ ಜಿಪ್ಪು ಅಂತಾರ ಒಂಚೂರು ಈಚ್ ಪತ್ತೊಂದು ಗಟ್ಟಿ ಪತ್ತೊಂದು నేను మా ఏరేది ఇప్పారు ఇల్లు అంతది ಕೋಡೆ ಮತ್ತೆ ಪಚ್ಚಿರು ವರ್ತಿತ್ತು ನಾವೇನಿ ನೀ ಜತ್ತದು ಪಾಡೋ ಒಂದಲ್ಲ ಉಪ್ಪಡಚ್ಚಿರು ಅಂದ್ರೆ ತುಲೆ ಕ್ಲೀನ್ ಆನ್ ಮಾಡ್ತದೆ ತುಲೆ ಎತ್ತೆ ಕೂಡ ತರ್ತಾವ ಒಂದು ಬೆಳ್ಳುಳ್ಳಿ ಲೆಕ್ಕಂಡು ಮೂಲ ನಿಗ್ಲಾಗ ಇಂಚ ಇತ್ತನ ಈಸಿ ಹಾಪುಂಡು ಇರ್ತಾರೆ ಬಿತ್ತು ತೋಜೊಂದು ಇರ್ತಾರೆ ಒಂದು ಇತ್ತು ಮಸ್ತ್ ಹಾಡ ಹಾಪುಂಡ ಮೂಲ ನಿಕ್ಲಾಗ ಇಂಚ ತೋಜೊಂದು ಜೋಕಂದ ಇಂಚ ಲಕ್ಕಂಡ ಈಸಿ ಇದೆತ್ತ ಪೀಸ್ ಪೀಸ್ ಆಗ್ತದೆ ವೈಟ್ ದಾಂಗೆ ಪೀಸ್ ಮಾಡ್ತದೆ
ದಕ್ಕದ ಫಿರಾಗ್ ರೆ ಸುರುಂದೇನು ಪಚ್ಚಿನ ಮಾತೆ ತೆಪ್ಪೋಡು ಬಕ್ಕ ಈಸಿ ಆಪ್ನೆ ನಿಕ್ಲಿದೆ ಲಾಸ್ಟ್ ಇದೊಂದು ತೋಜನತ್ತೆ ನಿಕ್ಲಿದೆ ನಿಂಜ ಪೀಲ್ ಮಂತ್ ದೆಪ್ಪ ಟ್ರಕ್ ಅಂತ ಪೋಯ್ಜ ಅಲ್ಲಿ ಐಂದೆ ಪಿರ ಒಂದಲ್ಲ ಎನ್ನ ಕಂಪ್ಲೀಟ್ ಆತೆ ಬಗ ದಿತ್ತು ಅಕ್ಕನ ಎಂಚಿನ ಇಡೀ ನೆಲಕ್ಕೆ ದಿಕ್ಕಲೊಂದಿದೆ ಆಗ ಬರ್ತಾರ ಯಾನ್ ಎನ್ನಾಲಿ ಕೋಡೆತ ತಿಲೆ ಮುಂಜಿ ಗುರುಗುರತಂದ ಯಾ ಬಂದನ್ಕು ಇಲ್ಲ ಮಾಯನ ತಿನ್ನಿಸ್ತೆ ಯಾನ್ ಮಾಯನ ಬತ್ತಲ ದೆತ್ತಲೆ ತಾಗಿಕ್ಕೆ ಬಯ್ಯದ ವಾಕಿಂಗ್ ಸ್ಟಾರ್ಟ್ ಮಾಡ್ತೀನಿ ಈಗ ಉಪ್ಪಡ ಚಿಲ್ಪಾರ್ದ ನಾನು ಚೂರು ವಾಕಿಂಗ್ ಮಾಡ್ತಿದ್ದಾನೆ ಅಲ್ಲಿ ಓಡ್ತಿ ಬಾಕಿ ಅಲ್ಲಿ ಇಲ್ಲ ಲೆಪ್ಪು ಬಲದಿತ್ತ ಅಮ್ಮ ಹೆಂಗು ನಿಂತ ಪಪ್ಪ ಇತಕ ಬಾಲೆ ಸಂಜೆ ನಡಿ ಬಿಡ್ತಿ ಇಲ್ಲ ಬಿಡ್ತೀರಿ ನಾನು ಬಲದೆ ಬರುವ ಸರವಾಡು ಮಣ್ಣೆ ಈ ನಮ್ಮ ಮೊಬೈಲ್ ಬಂತು ಗೊಬ್ಬನ ನಡಪುನ ಅದೇ ಬಾರಿ ನಿತ್ತು ಬಂದಿಜ್ಜಿಗ ಕಡೆ ಮಾಡ್ತಾರೆ ಒಡೆಗೆ ಒಬ್ಬನೇ ನಿತಿನ ನಡೆ ದೊಡ್ಡ ಪ್ಲೀಸ್ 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 ಆರೇನು ಏರೋ ಏನಲ್ಲ ಕಲ ಏರೆಂತು ಏರು ಏರೆಂತು ಏರು ಗುಡ್ಡೇಡು ನೆಟ್ಟೆ ಮುತ್ತು ಹಾಂ ಸುಲಭ ಬಾಯ್ ಹಾಂ ಸೋಕದ ಸಾಧು ನೆತ್ತೆ ಇತ್ತೆ ಅಂಕಲ್ ಗುಡ್ಡೆಡೆ ಪೋಂದಲ್ಲ ಪಂಜು ಬತ್ಮೆ ಹಾಂ ಬಾಯ್ತೀನಿ ಪತ್ತೆರ ಅವೇ ಬರ್ತೆರ ಮಾತ್ರ ಬಂಗ ಇತ್ತೆ ಅಂಕಲ್ ಒಂದು ಇಲ್ಲಡೆ ಪೋಂದಲ್ಲ ಪೋಪುನೆ ಗುಡ್ಡೆಡೆ ದೊಡ್ಡ ಆಯ್ತು ಸರ್ಲಿ ಅದೇ ಆಪಲ್ಲ ಕೊರಿಂಜಿ ಫೋನ್ ಕೊರ್ರಿ ಹಾಂ ಬಲ ಬರ್ತೆ ಬಲ ಬಲ ಬಲೆ ಚಿಕ್ಕಿ ಬಲದೇ ದಿತ್ತು ಬತ್ತಲ್ ದಿತ್ತುಲ ನೇ ಚಿಕ್ಕಿ ಬರ್ತಂತಲೇ ಮಾತೆಲ್ಲ ಅಮ್ಮ ಹಿಂಗೆ ಕೆತ್ತು ಜಪ್ಪರ್ ಹೊಡಿ ಅಮ್ಮ ಸುರಕ್ಕೆ ಬಂತ ದಿತ್ತು ಬತ್ತಲ್ ಸೂಪರ್ ಸ್ಟಾರ್ ಕೈ ಕೊಡ್ತೆ ಮೆಲ್ಲ ಮೆಲ್ಲ ದೊಡ್ಡ ಬರ್ತಾನ ತುಲೆ ಬರ್ತಿದೆ ದೊಡ್ಡ ದುಮ್ಮು ಕರೆಕ್ಟ್ ಗೊತ್ತಿದೆ ಯಬ್ಬಾ ದುಮ್ಮು ದೊಡ್ಡ ಕರಾಟೆ ಗೊತ್ತೇ ನಿಗ್ಲಿ ಗೊತ್ತುಂಡ ನಾನು ನೆಟ್ಟೆ ಹೋಗ್ತೀನಿ ಗುಡ್ಡೆ ಏ ಉಂಟಿ ಆಚೋ ಕ್ಯಾನ್ ಎದುರುಡೆ ಹೋಗ್ಬೇ ಲಕ್ಲಿ ಕೊಡ್ಪದು ಲಕ್ಯ ಪಾಸ್ ಆತನ ಪೈ ಬಲೆ సూపర్ వ్యూస్ తో జరబోందుల్లా ಭಲೇ ಬೇಗ ಮರ ಕರ್ತಗನಾ ಬರ್ತೀರ ನೆನೆ ಬಾರ ಯಬ್ಬ ನೆಟೆ ನೆಟೆ
ಮೆಲ್ಲ ಬಲೆ ಐಟಮ್ ಇತ್ತು ತೀಯರೋಡ ಬರ್ತೀನಿ ಅಕ್ಕಲ್ಲ ಬರ್ತೀರ ಎನ್ನೊಟ್ಟಿ ಅವು ಮಿತ್ತಿಂಚ ಫುಲ್ಲು ಅವಳು ಎದುರು ತೋರಿಸ್ಬೇರೆ ಆಯ್ತಲ್ಲ ಸೂಪರ್ ವ್ಯೂ ಫೋರ್ತ್ ಜನ ದೆಪ್ಪುಗ 3 ಜನ ಆ ಕೋಪದ ತೋಸ್ತಲೆ ದಿತ್ತಕ್ಕನ ಮನೆ ಕೋಪದ ಅವ್ನು ಮಿತ್ತಿಡ್ತಾನೆ ಪೂರ ಬರ್ಪುನತ್ತ ವ್ಯೂ ಅಲ್ಲ ಆಚುನ್ ಲೆಪ್ಪುನವ್ರು ಮುಪ್ಪು ಎಲ್ಲಂಜಿ ಮುಪ್ಪು ಗುರು ಎಲ್ಲಂಜಿ ಮುಪ್ಪಾಗ ಮುಲ್ಸಲ ಇದು ಕೋಪದ ಹಾ ಬರ್ಪ ಆಚ ಹಾ ನಾ ಇಂಗ್ಲಿಷ್ ಮುಚ್ಚೇನೆ ಬರ್ತೀನಿ ಈ ವಾವ ಒಂದು ಚಿತ್ರ ಸೆಲ್ಫಿ ತೆಪ್ಪು ಓಡಿ ತೂತನೆ ಆತು ಸೋಪ್ ಕ್ಲೀನ್ ಬರ್ತಿತ್ತು ఆయన సెల్ఫీ పెట్టారు ಬಲ ಇದು ಕೊಟ್ಟರು ಮಾಡ್ತಾನ నీకు దాదా మన్నుడు గొప్ప ನಮ್ಮಕ್ಕೆ ಚಾರ್ಜ್ ಮಾಡ್ತೀನಿ ಇಲ್ಲಾಗಿ ಬತ್ತ ಮೀದು ಪುರ ಕುಲ್ಲಿ ಮಾಮಿ ಸೀರಿಯಲ್ ತಗೊಂಡು ಮಾವಿನ ಸೀರಿಯಲ್ ಅವನು ಎಂಗ್ಳು ಓನಸ್ ಮಂತೊಂದಿಲ್ಲ ದಾದಪುರ ಕಜಿಪ್ಪು ಎಗ್ ಆಮ್ಲೆಟ್ ಒನಸ್ ಕುಳ್ಳಿನಿ ಸೌತ್ಯದ ಕೊದ್ದೆಲು ಕುಕ್ಕುದ ಸಾರು ಆಮ್ಲೆಟ್ ಬೇಗ ಆಯ್ತು ಒಂಜಿ ವರ್ಷ ಪಾತಿರ ಜೋರ್ಗೆ ಆಮ್ಲೆಟ್ ಕೊಡ್ಜಿಡು ವರ್ಷ